పబ్లిక్ కొట్టే ಪಬ್ಲಿಕ್ ಕೊಡ್ತೇನೆ ಮತ್ತೆ ಅವು ಏದು ಅವು ಎಲ್ಲ ವೆಗ್ಗಿ ఇప్పుడు అವು నేనಲ್ಲ ఛానల్ ఉండు హేమంత్ దుర్గ పోపు నోడే పోపు నజ్జ ಪೋ ತಿಂಗಳು ಮೂಳುಲ್ಲ ಪೋಪುನ ತಿಂಗಳು ಬರ್ತೀನಿ ಲೈಕ್ ಕೊರ್ಲಿ ಲೈಕ್ ಕೊರ್ಲಿ ಹೇಮಂತ್ ಲೈಕ್ ಕೊರ್ಲಿ ಹೇಮಂತ್ ಲೈಕ್ ಕೊರ್ರೆಲ್ಲ ಗೊತ್ತು ಸ್ಕ್ರೀನ್ ಡಬಲ್ ಟಪ್ ಮಾಡಿ ಲೈಕ್ ಕೊಡಿ ಗುರು ಶೆಟ್ಟಿ ಬರ್ತೀನಿ ಮಾಮಿ ಬೊಕ್ಕ ಅಕ್ಕ ಮಾಮಿ ಬೊಕ್ಕ ಅಕ್ಕ ಹಾಯ್ ಮಾಮಿ ಬೊಕ್ಕ ಅಕ್ಕ ಒಟ್ಟಿಗೆ ಲೈಕ್ ಕೊರ್ಲಿ ಎಂಜಿ ಅಕ್ಕ ಹಾಯ್ ಪನ್ನದೆ ಅಕ್ಕ ನೀನು ಒಟ್ಟು ಬೈದೀನಿ ಲೈವ್ ಸೆಪ್ಟೆಂಬರ್ ಸ್ವಲ್ಪ ನಿಕ್ಕಲು ಎಂಕುಲು ಅಜ್ಜಿ ಇಲ್ಲಡುಲ್ಲ ಎಂಕುಲು ಅಜ್ಜಿ ಇಲ್ಲಡುಲ್ಲ ಜೀರು ಏನು ಲೆಜ್ಜರೆ ಕಡ
ಥ್ಯಾಂಕ್ ಯು ಸೋ ಮಚ್. ಏರ್ನ ಗಾಡಿ ತೋಚಿದಾನ ಇಚ್ಚಪ್ಪ ನೀನಂತ ತೋಚ್ಪಾಯ ನೀನಂತ ಇಚ್ಚಿ ತಾಡೆ ಪೋಪಿಂಗೆ ರಿಪೋರ್ಟ್ ಪಾತ ಮತ್ತೆ ರಂಜಿತಾ ಊಟ ಆಯ್ತಾ ಮೇಡಮ್ ಅಂತ ಕೇಳ್ತಾ ಇದ್ದಾರೆ. ಕಪ್ಪು ಸಿಸ್ ಸಾಯಿ ಪನೊಂದುಲ್ಲೆ ಲೈಕ್ ಪನೊಂದುಲ್ಲೆ. ಥ್ಯಾಂಕ್ ಯು ಕಪ್ಪು ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಗುರಂಚಿನ ಒಟ್ಟುಗುಲ್ಲ ಲೈಕ್ ಪನೊಂದುಲ್ಲೆ. ಥ್ಯಾಂಕ್ ಯು ಡಯಟ್ ಹೋಗು ನೀರು ಕವಿ ಅಕ್ಕನ ಇಲ್ಲಡ ಊರ್ದ ಕೋರಿದ ಕಜಿಪಾನಾಗ ದೂರ ಪೋಯಿ ಎಂಕಿನಿ ಸುಕ್ರಾರೈ ಯಾನು ಇನಿ ತಿನ್ಪುಜಿ ಕೋರಿದ ಕಜಿಪು ಇನಿ ಕೋರಿದ ಕಜಿಪುಜಿ ಇನಿ ವೆಜ್